ಗೌರವ ಆ ಗೌರವವನ್ನು ಸಂದಾಯಿತ ಮತ್ತು ನಂಬಿಕೆನ ಬರ್ತಾರೆ. ಹಾಯ್ ಮಾತಾಡಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೊಡ್ಲ. ಇನಿ ಆಕಾಶ್ ಬಂದ ಗಣೇಶೋತ್ಸವ ಉಂಡು ಮಲ್ಲಿಗೆ ಹುಷಾರಿದ್ದೀನಿ. ಅಲ್ಲಿಗೆ ಏಪಲ ಇತ್ತು ನಾನು ಶೀತಲ ತೆಮ್ಮಲ ಹೇಪ ಕಮ್ಮಿ ಹಾಕೊಂಡು ಗೊತ್ತಿದ್ದಿ. ಸೊ ಆಕಾಶ್ ಬಂದಿನಿ ಗಣೇಶೋತ್ಸವ ಉಂಡು ಮುಲು ರಡ್ಡು ಕೋಡಿ ಗಣಪತಿ ದೀಪೇರು. ಸೊ ಅಡೆ ಇತ್ತು ನೆಕ್ಸ್ಟ್ ಪೋಯರ್ ಉಂಡು. ಸೊ ಏರ್ ಮತ್ತೆ ಚಾನಲ್ ಹೊಸತ ತೂವೊಂದುಲಾರು ಸಬ್ಸ್ಕ್ರೈಬ್ ಅವನಿನ ಕುಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮಲ್ಪಲೆ ತೂಕ ಇಂಥ ವಿಡಿಯೋ ಸ್ಟಾರ್ಟ್ ಮಲ್ಪೆ ಎಂಚ ಆಪುಂಡು ಗೊತ್ತಿಸಿ. ಸೊ ರಡ್ಡು ಮೇತೆಲ್ಲ ಗಣಪತಿ ತೂಪೆ ಬೊಕ್ಕ ಮುಲ್ ಪ್ರೊಸೆಷನ್ ಪೋಯರ್ ಉಂಡು ಅವಳು ತೋರಿಸ್ಪವೆ. ಸಿಂಪಲ್ ಅದು ಉಪ್ಪುಂಡು ಬ್ಲಾಗ್. ಸೊ ಇಷ್ಟಾಂಡ ಲೈಕ್ ಮಲ್ಪಲೆ ಮುಲ್ಪಡ್ದು ಪಿದಡೋದಿಲ್ಲ. ಫಸ್ಟಿಗೆ ನಮ್ಮ ಲಾಸ್ಟ್ ಆಫ್ ದಲ್ ಪುಂಚಿ ಗಣಪತಿ ದೀಪೇರು ಅಡೆ ಪೋಪ. ಸೊ ಇನ್ನೀ ನಮ್ಮ ಸೆಕೆಂಡ್ ಬ್ಲಾಗ್ದ ಒಳ್ಳೆ ಭಾರಿ ಸಮಯ ಬೊಕ್ಕ ಕೌಸಿ ಪಿಂಕಿ ಶ್ರೀಯಾ ಇಮೇಟ್ ತುಷಾರು ಬಾಬು ಎಕಡೆ ಬತ್ತ ಕಾಟುಗಳ್ದೆ. ಸೊ ಇನ್ನು ಇತ್ತದಲ್ಲ ಆತು ಗ್ರ್ಯಾಂಡ್ ಇಜ್ಜಿ ಮೂಲು. ಸೊ ಎಲಂಜಿದ ದಾದ ಪಂಡ ಮುಲ್ತ ಪ್ರೊಸೆಷನ್ ಗ್ರ್ಯಾಂಡ್ ಉಂಡು. ಇವನ್ ಒಂಜಿ ಸ್ಮಾಲ್ ಎಲ್ಲಿ ಕಟ್ಟೆ ಪೂಜೆ ಎಲ್ಲ ಮಲ್ಪ ಮುಲ್ಪ. ಸೊ ಪೋಯಿತ್ತೆ ಫಸ್ಟಿಗೆ ನಮ್ಮ ಆಕಾಶವಾಣಿ ಲಾಸ್ಟ್ ಆಫ್ ದಲ್ಪ ಗಣಪತಿ ಉಂಡು ಅಡೆ ಪೋಪ ಬೊಕ್ಕ ನೆಕ್ಸ್ಟ್ ಮುಲ್ಪನ ಸೂಜಿಕಲ್ ಗುಡ್ಡೆ ಅಲ್ಪ ಉಂಡು ಅಡೆ ರಡ್ಡು ಮೇಕ್ಲ ಪೋಂದಿಲ್ಲ. ಆಕಾಶಭವನದ ಆನಂದನಗರ ಪರಿಸರವು ಗಣಪತಿ ದೇವರನ್ನ ಪ್ರತಿಷ್ಠಾಪನೆ ಮಾಡಿದರು. ಶೋಭಾಯ ವಿಜೃಂಭಣೆಗಳು ಶೋಭಾಯಾತ್ರೆ ವಸಂತನೆ ಮತ್ತು ರೂಪಕ್ಕೆ ಅಂದಿನ ಒಂದು ಆಲೋಚನೆ ಆಯೋಜನೆಯಾದ ಶೋಭಾಯಾತ್ರೆ ಇದು ವಿಜೃಂಭಣೆ ನೆನಪಡು ಬರ್ನಾಂಡ ಐಕಿ ನಮಕಿ ಅಟ್ಟನ ಪುನರುಲ್ಲೆತ್ತಿನ ನೆನವರಿಕೆ ಮಂತನ್ನ ಎಂಕಲಕ್ಕೆ ಕೊರ್ಪನಂದಿನ ಹೊಂದಿ ಗೌರವ ಆ ಗೌರವವನ್ನು ಸಂದಾಯಿತ ಮತ್ತು ನಂಬಿಕೆನ ಬರ್ತಾರೆ. ಭಗವಂತನ ಆಶೀರ್ವಾದಗಳನ್ನು ದೇವತಾಡ್ತಾರೆ. ಮತ್ತು ಆ ಭಗವಂತನ ಸೇವೆ ಮತ್ತು ನಂಬಿಕೆನ ಯೋಗ ಭಾಗ್ಯವು ಶಕ್ತಿ ಸಾಮರ್ಥ್ಯವು ದೇವರಿಗೆ ಬದಲಾವಣೆ ಪ್ರಾರ್ಥನೆ.
ಒಂಜಿ ಕೊಡಿಗೆ ಪೋದು ಬಂದಿತ್ತೆ ಲಾಸ್ಟ್ ಸ್ಟಾಪ್ ತಡೆಗೆ ಮತ್ತು ನಾನು ಮುಲ್ಪ ಹೋಗ್ಬಿಡು ಒಂಜಿ ಅರ್ಜೆಂಟ್ ಪೋದು ಪರಕೆ ಬಾರ್ದಕ್ಕ ಕೌಸಿನ ರೆಡಿ ಒಂದೊಂದು ಪೂಜೆಗೆ ಮೀತನವೇ ಏ ಮೀತೆಗೆ ಏಪಂದು ಗೊತ್ತು ಜೇಪಂದಿಗೆ ಏನಿದ್ದಾನೆ ಇನಿ ಇತ್ತೆ ವಿಸರ್ಜನೆ ಅಪಿನಿ ಮುಲ್ತಾನೆ ವಿಶ್ವಸ್ತ ಸೇವಾ ಸಮಿತಿದ 7ನೇ ವರ್ಷದ ಅಂತ ನಿತ್ಯ ನನಂಜು ಕೊಡಿಗೆ ಪೋಂದಿಲ್ಲ ಅವು 14th ಇಯರ್ದ ಅವು ಒಂಜಿ ಲಾಸ್ಟ್ ಒಂಜಿ 7 ವರ್ಷ ಹಿಡ್ದನ್ನ ಕಟ್ಟೆ ಪೂಜೆ ಮಾಡ್ತೊಂದಿಲ್ಲ ಮೂಲು ಸೊ ಇಂದು ಇತ್ತೆ ರೀಸೆಂಟ್ಲಿ ಸ್ಟಾರ್ಟ್ ಮಾಡ್ತೀನಿ ಸೊ ತೂಕ ನೆಕ್ಸ್ಟ್ಗೆ ದೇವರೆತ್ತ ಮುಲ್ಪಲ್ಲಿ ಒಂಚೂರು ಮಲ್ಪೊಡು ಗೊತ್ತು ಜೆಂಚಿನ ಹಾಕೊಂಡೊಂದು ಎತ್ತವನು ಬಂದು ಎಂಕ್ ಮಾತ್ರ ಅತ್ತೆ ಇಡೀ ಟೀಮಿಗೆ ಎತ್ತವಡು ಅಪಕ ಮಾತ್ರ ಮಲ್ಪೊಡಿ ಸೊ ತೂಕ ಇತ್ತೆ ನಂಜು ಕೊಡಿಗೆ ಪೋದು ಬರ್ತ ರಂತೆ ಹನುಮ ಹಿಂದೆ ಬರುವ ನಮ್ಮ ರಾಯರಂತೆ ಹನುಮ ಹನುಮನಿದ್ದಡೆ ರಾಮನ ಸೊ ಇತ್ತೆ ಮುಲ್ಪಲ ಆಂಡ್ ಗಣಪತಿ ನಾನು ಮುಲ್ಪಡ್ದಿತ್ತೆ ಸೀದಾ ಆ ಕಡೆ ಎಂಕ್ಲ ಕಟ್ಟೆ ಪೂಜೆ ಬತ್ತೆ ಪೋಯಿ ಅಲ್ತಲ್ಲ ಟ್ಯಾಬ್ಲೋ ಬರ್ರೆ ಆಂಡ್ ಗಣಪತಿ ಸೊ ಅಡೆ ಪೋಯಿ ಬೇಗ ಬೇಗ ಒಂಚೂರು ಆಕಾಶಭವನ ನಮ್ಮ 7ನೇ ವರ್ಷದ ಗಣೇಶೋತ್ಸವದ ಈ ವಿಜಯ ಶೋಭಾಯಾತ್ರೆಗೆ ಸಹಕಾರ ಮಂತ್ರಿಗಳ ವೇವ್ಸ್ ಆಕಾಶಭವನ ಈ ಸಂಘ ಸಂಸ್ಥೆಗೆ ಸಂದಾಯಿತ ಮಾಡಲಿಲ್ಲ. ಗಣಪತಿ ಬತ್ತದ ಪೋದಾಂಡ್ ಸೊ ಇನಿ ಒಂದು ಎಲ್ಲೆ ಮಟ್ಟದ ಕಟ್ಟೆ ಪೂಜೆ ಅಲ್ಲ ಗ್ರ್ಯಾಂಡ್ ಮಲ್ತಿದ ನಾನು ಎಲಂಜಿ ನೆಕ್ಸ್ಟ್ 2 days ಉಂಡು ಸೆಕೆಂಡ್ ಟೈಮ್ ಪೋಯತ ಗಣಪತಿ ಅಲ್ತ ಅವು 14th ಇಯರ್ದ ಅಲ್ಪ ಬಟ್ ಎಂಕ್ಲೊಂಜಿ 7-8 years ನಾನು ಸೆಲೆಬ್ರೇಷನ್ ಮಾಡ್ತೆ ಕಟ್ಟೆ ಪೂಜೆ ಮಾಡ್ತಂದಿಲ್ಲ. ಸೊ ಇನ್ನಿತ ವ್ಲಾಗ್ನ ಇಡೆಗೆ ಏನು ಮಾಡ್ತಂದಿಲ್ಲ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ಮೂಲು ಬುಟ್ ಪೂಜಾಲೆ ಈ ವ್ಲಾಗ್ ಇಡೆಗೆ ಏನು ಮಾಡ್ತಂದಿಲ್ಲ ಯಾರಿಗೆ ಮತ್ತೆ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ಲ ಮಲ್ಪ್ಲೆ. ಸೊ ಓಕೆ ಬಾಯ್ ಬಾಯ್.